ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಒರ್ಮ ಪದ್ರಾಡು ಸನ್ಪತ್ತ ಮೋಜಿ ಮಧುವನ. ಏಕಾಗ್ರತದ ಶಕ್ತಿರ್ದು ದೃಢತೆದ ಮೂಲಕ ಸಫಲತೆದ ಪ್ರಾಪ್ತಿ. ಇನಿ ಬ್ರಾಹ್ಮಣ ಸಂಸಾರದ ರಚಯಿತೆ ತನ್ನ 4 ದಿಕ್ಕುಡುಪ್ಪುನಂಚಿನ ಬ್ರಾಹ್ಮಣ ಪರಿವಾರನು ತೂವೊಂದು ಇಂದು ಎತ್ತು ಎಲ್ಲಿಯೈನ ಬೊಕ್ಕ ಭಿನ್ನ ಅಂಚನೆ ಮಸ್ತ್ ಪ್ರಿಯವಾಯಿನ ಅಲೌಕಿಕ ಬ್ರಾಹ್ಮಣರ್ನ ಜಗತ್ತಾದುಂಡು ಬಂದು ಹರ್ಷಿತ ಹೊಂದುಲ್ಲೇರು. ಇಡೀ ಸೃಷ್ಟಿ ನಾಟಕದು ಮಸ್ತ್ ಶ್ರೇಷ್ಠವಾಯಿನ ಸಂಸಾರವಾದುಂಡು ದೇಪಂಡ ಬ್ರಾಹ್ಮಣ ಸಂಸಾರದ ಪ್ರತಿಯೊಂಜಿ ಗತಿ ವಿಧಿ ಭಿನ್ನ ಅಂಚನೆ ವಿಶೇಷತ್ತಿನಾದುಂಡು. ಈ ಬ್ರಾಹ್ಮಣ ಸಂಸಾರಡುಪ್ಪುನ ಬ್ರಾಹ್ಮಣ ಆತ್ಮರು ಸಹ ವಿಶ್ವರ್ದುಲ ವಿಶೇಷ ಆತ್ಮ ಆದುರ್ಲಿ ರೈನರ್ದವರನೇ. ಈ ವಿಶೇಷ ಆತ್ಮದ ಸಂಸಾರ ಅತ್ತಂಡ ಜಗತ್ತು ಉಂಡು. ಪ್ರತಿಯೊರಿ ಬ್ರಾಹ್ಮಣ ಆತ್ಮದ ಶ್ರೇಷ್ಠ ವೃತ್ತಿ ಶ್ರೇಷ್ಠ ದೃಷ್ಟಿ ಅಂಚನೆ ಶ್ರೇಷ್ಠ ಕೃತಿ ವಿಶ್ವದ ಸರ್ವ ಆತ್ಮನು ಶ್ರೇಷ್ಠವಾದ ಮಲ್ಪೆರಗಾದು ನಿಮಿತ್ತ ಆದುಲ್ಲೇರು. ಪ್ರತಿಯೊರಿ ಆತ್ಮನ ಮಿತ್ತು ಇಂದುವೇ ವಿಶೇಷವಾದ ಜವಾಬ್ದಾರಿ ಉಂಡು. ಐದವರ ಪ್ರತಿಯೊರ್ಲ ತಮ್ಮ ಈ ಜವಾಬ್ದಾರಿನ ಅನುಭವ ಮಲ್ತಂದುಲ್ಲರ ಏತೊಂಜಿ ಶ್ರೇಷ್ಠವಾದ ಮಲ್ಲ ಜವಾಬ್ದಾರಿಯಾದುಂಡು. ಇಡೀ ವಿಶ್ವದ ಪರಿವರ್ತನೆ ಕೇವಲ ಆತ್ಮದ ಪರಿವರ್ತನೆ ಮಲ್ಪನೆತ್ತು. ಅಂಡ ಪ್ರಕೃತಿನು ಪರಿವರ್ತನೆ ಮಲ್ಪರು. ಈ ಸ್ಮೃತಿಟು ಸದಾ ಉಪ್ಪುಡು. ಇಂದಿಟ್ಟು ನಂಬರ್ ವಾರ್ ಉರ್ಲೇರು. ಮಾತಾ ಬ್ರಾಹ್ಮಣ ಆತ್ಮೋಡು ಸದಾ ಎಂಕುಲು ವಿಶೇಷ ಆತ್ಮರು ನಂಬರ್ 1 ಆವೋಡು ಪಂಡು ಸಂಕಲ್ಪ ಉಂಡು. ಅಂಡ ಸಂಕಲ್ಪ ಬೊಕ್ಕ ಕರ್ಮೋಡು ಅಂತರವಾದ ಬುಡ್ಪು. ಇಂದಕ್ಕೆ ಕಾರಣದಾನೆ ಕರ್ಮ ಮಲ್ಪನ ಸಮಯಡು ಸದಾ ತಮ್ಮ ಸ್ಮೃತಿನ ಅನುಭವಿಸ್ತಿತ್ತು ಕನಪುಜರು. ಕೇನುನು ತೆರುವುನಿ ಇಂದು ರಡ್ಡುಲ ನೆನಪುಪ್ಪುನು. ಅಂಡ ನಿಕ್ಲಿನ ಅವೇ ಸ್ಥಿತಿ ದೀವೊಂದು ನಡಪುನೆಟ್ಟು ಮೆಜಾರಿಟಿ ಕೆಲವೊಂದ್ಸರಿ ಅನುಭವಿ ಬೊಕ್ಕ ಕೆಲವೊಂದ್ಸರಿ ಕೇವಲ ಒತ್ತೊನ್ನಕುಲು ಅಂಚನೆ ತೆರಿಯುನ್ನಕುಲು ಅದುಪ್ಪರು. ಈ ಅನುಭವನು ವೃದ್ಧಿ ಮಲ್ಪೆರಗಾದು ಇಂದು ರಡ್ಡು ಪಾತೆರದ ಮಹತ್ವನು ವಿಶೇಷವಾದ ತೆರಿಯೊನ್ಲೆ. ಒಂಜಿ ಸ್ವಯಂನ ಮಹತ್ವ ರಡ್ಡು ಸಮಯದ ಮಹತ್ವ. ಸ್ವಯಂನ ಬಗ್ಗೆ ಮಸ್ತ್ ತೆರೆದುಲ್ಲರು. ಒಂಜಿ ವೇಳೆ ನಿಕುಲು ಏರು ಪಂಡು ಏರಾಂಡಲ ಕೇಂದೆರಡ ಅತ್ತಂಡ ನಿಕುಲಿನೊಟ್ಟಿಗೆ ಕೇನೊಳ್ಳೆ ಯಾನೆ ಏರು ಏತು ಪಾತ್ರದ ಸ್ಮೃತಿ ಬರ್ಪುಂಡು. ಒಂಜಿ ನಿಮಿಷದ ಉಲೈಗ್ ತಮ್ಮ ಏತು ಸ್ವಮಾನಲು ನೆನಪಿಗೆ ಬರ್ಪುಂಡು. ಒಂಜಿ ನಿಮಿಷದ ಏತು ನೆನಪಿಗೆ ಬರ್ಪುಂಡು. ಮಸ್ತ್ ನೆನಪಿಗೆ ಬರ್ಪುಂಡತ್ತೆ ಸ್ವಯಂನ ಮಹತ್ವ ಏತೊಂಜಿ ಉದ್ದವಾಯಿನ ಪಟ್ಟಿಯಾದುಂಡು. ಐದವರ ಐನ ತೆರಿಯುನೆಟ್ಟು ಮಸ್ತ್ ಬುದ್ಧಿವಂತರಾದುಲ್ಲರು. ಮಾತೆರ್ಲ ಬುದ್ಧಿವಂತರತ್ತೆ ಐದು ಬೊಕ್ಕ ಅನುಭವ ಮಲ್ಪುನಿಟ್ಟು ದಯಗ ಅಂತರವಾದ ಉಂಡು. ದಯಪಂಡ ಸಮಯಡು ಆ ಸ್ಥಿತಿತ ಆಸನೋಡು ಆಸೀನಾದು ಪೂಜರು. ಒಂಜಿ ವೇಳೆ ಆಸನೋಡು ಆಸೀನಾದು ಉಪ್ಪರು ಪಂಡಿತ್ತಂಡ ಎಂಚಿನ ಬಲಹೀನ ಸಂಸ್ಕರಣೆ ಆವಡು. ಒವ್ವೇ ಆತ್ಮನೇ ಆವಡು, ಪ್ರಕೃತಿ ಆವಡು. ಒವ್ವೇ ಪ್ರಕಾರದ ರಾಯಲ್ ಮಾಯನೇ ಸಹ ಆಫ್ಸೆಟ್ ಮಲ್ಪರೆ ಸಾಧ್ಯ. ಎಂಚ ಶರೀರದ ರೂಪೊಡ್ಲ ಮಸ್ತ್ ಆತ್ಮರುಳ್ಳೇರು. ಒಂಜಿ ಆಸನೋಡು ಅತ್ತಂಡ ಒಂಜಿ ಸ್ಥಾನೋಡು ಏಕಾಗ್ರವಾದ ಕುಲ್ಲುನ ಅಭ್ಯಾಸ ಇಜ್ಜಿಂದಿತ್ತಂಡು ಎಂಚಿನ ಮಲ್ಪರು ಗದ್ದೊಂದು ಉಪ್ಪಿರತ್ತೆ. ಅವೇ ರೀತಿ ಮನಸ್ಸು ಬುದ್ಧಿನ ಒವ್ವಾಂಡಲ ಅನುಭವದ ಆಸನೋಡು ಆಸೀನವಾದ ಮಲ್ಪರ ಬತ್ತಿಜಿಂದ ಇತ್ತಿತ್ತೆ ಆಸೀನಾಪುನಿ ಇತ್ತಿತ್ತೆ ದೂರಾದು ಉಡ್ಪರು. ಶರೀರನು ಕುಲ್ಲ ಎರಗಾದು ಸ್ಥೂಲ ಸ್ಥಾನ ಉಂಡು. ಅಂಚನೆ ಮನಸ್ಸು ಬುದ್ಧಿನ ಆಸೀನ ಮಲ್ಪೆರಗಾದು ಶ್ರೇಷ್ಠ ಸ್ಥಿತಿತ ಸ್ಥಾನ ಉಂಡು. ಬಾಪ್ತಾದರ ಜೋಕುಲ್ನ ಈ ಗೊಬ್ಬುನು ತೂವೊಂದುಲ್ಲೇರು. ಇತ್ತೆತ್ತೆ ಜೋಕುಲು ಎಡ್ಡ ಸ್ಥಿತಿತ ಅನುಭವಡು ಸ್ಥಿತ ಆದುಪ್ಪೇರು. ಕೂಡ ಇತ್ತೆತ್ತೆ ತಮ್ಮ ಸ್ಥಿತಿರ್ದು ಏರುಪೇರುಡು ಬತ್ತು ಬಿಡ್ಪೇರು. ಎಂಚ ಎಲ್ಲಿಯ ಜೋಕುಲು ಚಂಚಲ ಜೋಕುಲಾದಿತ್ತೆರಡ ಒಂಜಿ ಸ್ಥಾನೋಡೆ ಹೆಚ್ಚಿನ ಸಮಯ ಕುಲ್ಲೆರ ಸಾಧ್ಯ ಇಜ್ಜಿ. ಇತ್ತೆ ಕೆಲವು ಜೋಕುಲು ಬಾಲ್ಯೋಡು ಮಸ್ತ್ ಗೊಬ್ಬುವೆರು. ಇತ್ತೆತ್ತೆ ಮಸ್ತ್ ಏಕಾಗ್ರ ಬೊಕ್ಕ ಇತ್ತೆತ್ತೆ ಏಕಾಗ್ರತೆ ಬರ್ರೆ ಭಿನ್ನ ಭಿನ್ನ ಸ್ಥಿತಿಟ್ ತಿರುಗೊಂದುಲ್ಲೇರು. ಐನೆರದವರ ಈ ಸಮಯಡು ವಿಶೇಷವಾದ ಸದಾ ಮನಸ್ಸು ಬುದ್ಧಿದ ಏಕಾಗ್ರತೆಡು ಗಮನ ಉಪ್ಪೋಡು. ಏಕಾಗ್ರತದ ಶಕ್ತಿ ಸಹಜವಾದ ನಿರ್ವಿಘ್ನವಾದ ಮಲ್ತು ಬಿಡ್ಪನು. ಪರಿಶ್ರಮ ಮಲ್ಪನ ಅವಶ್ಯಕತೆನೇ ಇಪ್ಪುಜಿ. ಏಕಾಗ್ರತದ ಶಕ್ತಿ ಸ್ವತವಾದೆ ಒರಿ ಬಾಬನ ಹೊರತು ಬೇತೆ ಓಲ ಹೆಜ್ಜಿ ಪನ್ಪುನೇನು ಸದಾ ಅನುಭೂತಿ ಮಲ್ಪುಂಡು. ಏಕಾಗ್ರತದ ಶಕ್ತಿ ಸಹಜವಾದ ಏಕಾಗ್ರತ ಸ್ಥಿತಿಯಾದ ಮಲ್ಪುಂಡು. ಏಕಾಗ್ರತದ ಶಕ್ತಿ ಸದಾ ಸಹಜವಾದ ಮಾತಿನ ಬಗ್ಗೆ ಒಂಜೇ ಕಲ್ಯಾಣದ ವೃತ್ತಿಯಾದ ಮಲ್ಪುಂಡು. ಏಕಾಗ್ರತದ ಶಕ್ತಿ ಸರ್ವೇರ್ನ ಪ್ರತಿ ಸಹೋದರ ಪನ್ಪನ ದೃಷ್ಟಿನ ಸಹಜವಾದ ಮಲ್ಪುಂಡು.
ಏಕಾಗ್ರತೆ ಶಕ್ತಿ ಪ್ರತಿಯೊಂದು ಆತ್ಮನ ಸಂಬಂಧಡು ಸಹಜ ರೀತಿಯಲ್ಲಿ ಸ್ನೇಹ ಗೌರವ ಸಮಾನದ ಕರ್ಮನು ಮಲ್ಪುಂಡು ಐದವರ ಇತ್ತು ಇಂಚಿನ ಮಲ್ಪೊಡು ಒಯ್ತ ಬಗ್ಗೆ ಗಮನ ಕೊರಡು ಏಕಾಗ್ರತೆ ಇಂದೆಟ್ಟು ಸ್ಥಿತ ಆದುಪ್ಪರು ಅನುಭವಂಲ ಮಲ್ಪರು ಅಂಡ ಏಕಾಗ್ರ ಅನುಭವವಾದ ಪೂಜರು ಕೆಲವೊಂದು ಸರಿ ಶ್ರೇಷ್ಠ ಅನುಭವಡು ಕೆಲವೊಂದು ಸರಿ ಮಧ್ಯಮ ಸ್ಥಿತಿ ಕೆಲವೊಂದು ಸರಿ ಸಾಧಾರಣವಾದ ಈ ಮೂಜೆಟ್ಟೆ ತಿರುಗೊಂದು ಉಪ್ಪರು ಮನಸ್ಸು ಬುದ್ಧಿ ಸದಾ ತಮ್ಮ ಆದೇಶದ ಅನುಸಾರ ನಡಪಡು ಈತ ಸಮರ್ಥ ಆದುಲ್ಲರು ಸ್ವಪ್ನೋಟ್ಲ ಸೆಕೆಂಡ್ಗಾದ ಏರುಪೇರುಡು ಬರ್ರೆ ಬಲ್ಲಿ ಮನಸ್ಸು ಮಾಲೀಕನು ಪರವಶವಾದ ಮಲ್ಪೆರ ಬಲ್ಲಿ ಪರವಶ ಆತ್ಮನ ಚಿಹ್ನೆಯಾದಂಡು ಆ ಆತ್ಮಗೂ ಏಕಾಗ್ರತೆ ಮಲ್ಪುನದು ಸಮಯ ಸುಖ ಶಾಂತಿ ಆನಂದ ಅನುಭೂತಿ ಮಲ್ಪೋಡು ಬಂದು ಇಷ್ಟೆತ್ತಂಡಲ ಸಹ ಅನುಭೂತಿ ಆಪುಜಿ ಬ್ರಾಹ್ಮಣ ಆತ್ಮ ಏಪಗಲ ಏರೆಗಲ ಪರವಶಯರ ಸಾಧ್ಯ ಇಚ್ಚಿ ತನ್ನ ಬಲಹೀನ ಸ್ವಭಾವಕ್ಕ ಸಂಸ್ಕಾರೊಡ್ಲ ವಶ ಆದುಪ್ಪುಜಿ ವಾಸ್ತವಡು ಸ್ವಭಾವ ಶಬ್ದದ ಅರ್ಥವಾದುಂಡು ಸ್ವಯಂನ ಭಾವ ಪಂದು ಸ್ವಯಂನ ಭಾವ ಅಂತೂ ಶುದ್ಧವಾದುಪ್ಪುಂಡು ಅಶುದ್ಧವಾದುಪ್ಪುಜಿ ಸ್ವ ಪಂದು ಪನ್ಪು ನಿರ್ದವರ ಎಂಚಿನ ನೆನಪಿಗೆ ಬರ್ಪುಂಡು ಆತ್ಮಿಕ ಸ್ವರೂಪದ ನೆನಪು ಬರ್ಪುಂಡತ್ತೆ ಅಂಚ ಅಂದು ಸ್ವಭಾವ ಅರ್ಥಾತ್ ಸ್ವಯಂನ ಬಗ್ಗೆ ಅತನ ಮಾತಿನ ಬಗ್ಗೆ ಆತ್ಮಿಕ ಭಾವ ಒಪ್ಪಡು ಏಪ ಬಲಹೀನತೆ ವಶಾದ ತನ್ನ ಸ್ವಭಾವ ಅತ್ತಂಡ ತನ್ನ ಸಂಸ್ಕಾರಣ ಇಂಚಿನ ಆದುಂಡು ಎಂಚಿನ ಮಲ್ಪಡು ಯಾನು ಪುನೇ ಇಂಚ ಬಂದು ಯೋಚನೆ ಮಲ್ಪರು ಇಂಚಿನ ಶಬ್ದನು ಎಂಚಿನ ಆತ್ಮ ಪಾತಿರುಂಡು ಈ ಶಬ್ದ ಅತನ ಸಂಕಲ್ಪ ಪರವಶ ಆತ್ಮ ಮಲ್ಪನಾದುಂಡು ಐದವರ ಈ ಸಂಕಲ್ಪ ಏಪ ಬರ್ಪುಂಡು ಅಪಗ ಶ್ರೇಷ್ಠ ಅರ್ಥಡು ಸ್ಥಿತ ಆದ ಬಿಡ್ಲೆ ಇನ್ನು ಎನ್ನ ಸಂಸ್ಕಾರ ಪನ್ಪುನ ಬರ್ಪುಂಡು ಬಂದಿತ್ತಂಡ ಇಂದು ವಿಶೇಷ ಆತ್ಮ ಏನ ಎನ್ನ ಸಂಸ್ಕಾರನೇ ಇಂದಕ್ಕೆ ಎನ್ನ ಸಂಸ್ಕಾರ ಬಂದು ಪನ್ಪರ ಎನ್ನ ಪಂದು ಪನ್ಪರ್ ಪಂದಿತ್ತನ ಬಲಹೀನ ಸಂಸ್ಕಾರವನ್ನು ಸಹ ಎನ್ನ ಪನ್ಪನ ಕಾರಣಡು ಬುಡ್ಪುಜರು ತನ್ನ ಬುಡ್ಪುಜಿ ದೇಪಂಡ ಇಂದು ನಿಯಮ ಉಂಡು ಒಲ್ಪ ಎನ್ನ ತನ ಒಪ್ಪುಂಡು ಅಲ್ಪ ಎನ್ನ ಪಂದು ಒಪ್ಪುಂಡು ಬೊಕ್ಕ ಒಲ್ಪ ನಮ್ಮ ಪಂದು ಒಪ್ಪುಂಡು ಅಲ್ಪ ಅಧಿಕಾರ ಒಪ್ಪುಂಡು ಅಂಚಂದು ಬಲಹೀನ ಸಂಸ್ಕಾರನು ಎನ್ನ ಅದು ಮಲ್ತೊಂಡರಡ ಅವು ಎನ್ನ ಅಧಿಕಾರನು ಬುಡುಪುಜಿ ಆಯ್ನೆದವರ ಪರವಶಾದ ಬಾಬನೆ ದೊಡ್ಡ ಅರ್ಜಿ ಪಾಡೊಂದು ಒಪ್ಪರು ಬುಡ್ಪಲೆ ಮುಕ್ತಗೊಳಿಸಲೇ ಪಂದು ಸಂಸ್ಕಾರ ಶಬ್ದನು ಪನೊಂದಿತ್ತಲಕನೇ ನೆನಪು ಮಲ್ತೊನ್ಲೆ ಅನಾದಿ ಸಂಸ್ಕಾರ ಆದಿ ಸಂಸ್ಕಾರನೇ ಎನ್ನ ಸಂಸ್ಕಾರವಾದುಂಡು ಇಂದು ಮಾಯದ ಸಂಸ್ಕಾರವಾದುಂಡು ಅನಾದಿ ಪಂಡ ಬಿಂದು ಸ್ವರೂಪ ಆದಿ ಪಂಡ ದೇವತಾ ಸ್ವರೂಪ ಅಂಚಂದು ಏಕಾಗ್ರತ ಶಕ್ತಿ ಇರ್ದು ಪರವಶ ಸ್ಥಿತಿನ ಪರಿವರ್ತನೆ ಮಲ್ತೊಂದು ಮಾಲೀಕತ್ವ ಸ್ಥಿತಿತ ಆಸನಡು ಆಸಿನಾಲೆ ಯೋಗುಡು ಕುಲ್ಲುನಗ ಮಾತೆರ್ಲ ಮಸ್ತು ರುಚಿಟುಪ್ಪಿರಾಂಡ ಏತು ಸಮಯ ವಾ ಸ್ಥಿತಿಟು ಸ್ಥಿತಾವಡು ಇಷ್ಟ ಮಲ್ಪರೋ ಆತು ಸಮಯ ಏಕಾಗ್ರ ಸ್ಥಿತಿ ಉಪ್ಪುನ ಅವಶ್ಯಕತೆ ಉಂಡು ಐಕಾದ ಎಂಚಿನ ಮಲ್ಪಡು ವಾ ಪಾತೆರಡು ಒತ್ತು ಕೊರ್ಪರು ಏಕಾಗ್ರತೆಡೆ ದೃಢತೆ ಉಂಡು ಅಂಚನೆ ಒಲ್ಪ ದೃಢತೆ ಉಂಡು ಅಲ್ಪ ಸಫಲತೆದ ಕೊರಳುದ ಅತಂಡ ನಾಲಿದ ಮಾಲೆ ಅದು ಒಪ್ಪರು ಎಡ್ಡ ವಿಷಯ ನಾಲ್ ಕಡೆಟ್ಲ ಅಲೌಕಿಕ ಬ್ರಾಹ್ಮಣ ಜಗತ್ತದ ವಿಶೇಷ ಆತ್ಮಗೂ ಸದಾ ಶ್ರೇಷ್ಠ ಸ್ಥಿತಿತ ಅನುಭವ ಆಸನೋಡು ಆಸೀನಾಪನಂಚನ ಆತ್ಮಗೂ ಸದಾ ಸ್ವಯಂನ ಮಹತ್ವನ ಅನುಭವ ಮಲ್ಪನಂಚನ ಸದಾ ಏಕಾಗ್ರತೆ ಶಕ್ತಿ ಇರ್ದು ಮನಸ್ಸು ಬುದ್ಧಿನ ಏಕಾಗ್ರಗೊಳಿಸನಂಚನ ಸದಾ ಏಕಾಗ್ರತೆದ ಶಕ್ತಿರ್ದೆ ದೃಢತೆದ ಮೂಲಕ ಸಹಜ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪನಂಚಿನ ಸರ್ವಶ್ರೇಷ್ಠ ಸರ್ವ ವಿಶೇಷ ಸರ್ವ ಸ್ನೇಹಿ ಆತ್ಮಲಿಗೆ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದಗ್ಲ ನಮ್ಮ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ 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 ಅವ್ಯಕ್ತ ಬಾಪ್ತಾದರ್ನ ವ್ಯಕ್ತಿಗತ ವಾರ್ತಾಲಾಪ ರಾಪುನ ಕಲೆಟು ಪಾಯರೆಗಾದು ಡಬಲ್ ಲೈಟ್ ಆಲೆ ಒವ್ವೆ ಆಕರ್ಷಣದ ಆಕರ್ಷಿತ ಅವಚ್ಚು ಮಾತೆರ್ಲ ಆಕಲಿನ ವರ್ತಮಾನ ಸಮಯದ ಅನುಸಾರ ತೀವ್ರ ಗತಿ ಇರಿದು ರಾಪುನಂಚಿನ ಅನುಭವ ಮಲ್ತೊಂದುಲ್ಲರ ಸಮಯದ ಗತಿ ತೀವ್ರವಾದುಂಡೆ ಅತ್ತು ಆತ್ಮದ ಪುರುಷಾರ್ಥದ ಗತಿ ತೀವ್ರವಾದುಂಡೆ ಸಮಯಲ ತಮ್ಮ ಪಿರಪಿರವಡು ಉಂಡೆ ಅತ್ತು ನಿಗುಲು ಸಮಯದ ಅನುಸಾರ ನಡತೊಂದುಲ್ಲಾರ ಅಂತ್ಯಡು ಮಾತಲ ಸರಿಯಾದ ಬಿಡ್ಕೊಂಡು ಸಂಪೂರ್ಣ ಅದು ಬಿಡುಪ
ಬಾಬನ ಸಮಾನ ಆದ ಉಡುಪ ಬಂದು ಸಮಯ ನಿರೀಕ್ಷಣೆ ಅಂತೂ ಇಜ್ಜಿದಾನೆ ದೇಪಂಡ ಡ್ರಾಮದ ಲೆಕ್ಕುರ್ದು ವರ್ತಮಾನ ಸಮಯ ಎಲ್ಲ ಮಸ್ತ್ ತೀವ್ರ ಗತಿರ್ದು ಸಾಗೋನುಂಡು ಆ ತೀಡು ಪೋನುಂಡು ಪಂಡ ಜಾಸ್ತಿ ವೇಗುಡು ಪೋನುಂಡು ಕೋಡಿದಾದ ಎತ್ತಂಡು ಐರ್ದುಲ ಇನಿ ನಲ್ಲ ವೇಗವಾದ ದುಂಬು ಪೋನುಂಡು ಇನ್ನಂತೂ ಗೊತ್ತುಂಡತ್ತೆ ಎಂಚ ಸಮಯ ವೇಗವಾದ ಪೋನುಂಡು ಅವೀ ರೀತಿ ನಿಕುಲು ಶ್ರೇಷ್ಠ ಆತ್ಮರಸ ಪುರುಷಾರ್ಥಡು ಮಸ್ತ್ ತೀವ್ರಗತಿರ್ದು ಸಾಗೊಂದುಲ್ಲಾರ ಅತ್ತು ಕೆಲವೊಂದ್ಸರಿ ನಿಧಾನ ಕೆಲವೊಂದ್ಸರಿ ತೀವ್ರವಾದುಂಡೆ ತಿರ್ತು ಬತ್ತದು ಐದು ಪಕ್ಕ ಮಿತ್ತು ಪೋಂದುಲ್ಲ ಪನ್ಪುನಂಚಿಜ್ಜತ್ತೆ ಏರುಪೇರು ಆಪನಕಲ್ನ ಗತಿ ಏಪಗುಲ ಸಹ ಏಕರಸವೈನ ತೀವ್ರ ಗತಿಯರೆ ಸಾತ್ಯಜ್ ಐದವರ ಸದಾ ಸರ್ವ ಪಾತೆರಡು ಶ್ರೇಷ್ಠ ಅತ್ತಂಡ ತೀವ್ರ ಗತಿರ್ದು ರಾಪನಕುಲಾರ್ಲಿ ಮಹಿಮೆ ಅಂತೂ ಉಂಡು ತಮ್ಮ ರಾಪನ ಕಲೆರ್ದು ಮಾತನಲ ಕಲ್ಯಾಣ ಆಂಡ ಇತ್ತೆ ಇಂಚಿನ ಪನ್ಪರು ರಾಪನ ಕಲೆ ಮಾತೆನ್ನಲ ಕಲ್ಯಾಣ ಇತ್ತೆ ರಾಪನ ಕಲೆತ ಸಮಯಲ ಸಮಾಪ್ತಿಯಾನ ಇತ್ತೆ ರಾಪನ ಕಲೆತ ಸಮಯವಾದುಂಡು ಐದವರ ರಾಪನ ಕಲೆತ ಸಮಯಡು ಏರಾಂಡಲ ಏರುಣ ಕಲೆಟ್ ಮುಟ್ಟೆರೆ ಇಷ್ಟ ಮಲ್ತನಲ ಮುಟ್ಟೆರೆ ಸಾಧ್ಯ ಆಪುಜಿ ಐನೇರ್ದವರ ಸದಾ ರಾಪನ ಕಲೆ ಉಪ್ಪಾಡು ರಾಪನ ಕಲೆತ ಲಕ್ಷಣ ಆದುಂಡು ಸದಾ ಡಬಲ್ ಲೈಟ್ ಆಪುನಿ ಡಬಲ್ ಲೈಟ್ ಆವಂದೆತ್ತಂಡ ರಾಪುನ ಕಲೆಯರೆ ಸಾಧ್ಯ ಒಂತೆದ ಅದಾಂಡಲ ಪುದೆ ಎತ್ತಂಡಲ ತಿರ್ತು ದೆತ್ತೊಂದು ಕನ್ಲೆ ಅತ್ತಂಡ ತಿರ್ತು ದೆತ್ತೊಂದು ಬರ್ಕೊಂಡು ಎಂಚ ವಿಮಾಂಡು ಪೋಪರು ರಾವಂದು ಉಪ್ಪಾರಿಂದಿತ್ತಂಡ ಐಟ್ ದಾದಾಂಡಲ ಯಂತ್ರೋಡು ಅತ್ತಂಡ ಇಂಧನೋಡು ಒಂತೆ ಅಶುದ್ಧ ಇತ್ತಂಡಲ ಗತಿ ದಾದಾಪುಂಡು ರಾಪನ ಕಲೆಡ್ದು ಬೂರುಣ ಕಲೆಟ್ ಬತ್ತು ಬಿಡು ಅವೇ ರೀತಿ ಮೂಲ ಸಹ ಒಂಜಿ ವೇಳೆ ಒವ್ವೇ ಪ್ರಕಾರದ ಪುದೆ ಎತ್ತಂಡ ಅವು ಸಂಸ್ಕಾರವಾದಪ್ಪು ವಾಯುಮಂಡಲದ ಆದಪ್ಪು ಒವ್ವೇ ಆತ್ಮದ ಸಂಬಂಧ ಸಂಪರ್ಕದ ಪುದೆಪ್ಪು ರಾಪನ ಕಲೆಡ್ದು ಏರುಪೇರುಡು ಬತ್ತು ಬಿಡ್ಪಾರು ಪನ್ರೆಗೆ ಯಾನು ಎಡ್ಡೆತ್ತೆ ಬಂದು ಪನ್ಪೇರು ಆಂಡ ಈ ಕಾರಣ ಉಂಡತ್ತೆ ಐನರ್ದವರ ಈ ಸಂಸ್ಕಾರದ ವ್ಯಕ್ತಿನ ವಾಯುಮಂಡಲದ ಬಂಧನ ಉಂಡು ಆಂಡ ಕಾರಣ ದಾದಾಂಡಲ ಆದುಪ್ಪು ಎಂಚಿನಂಡಲ ಆದುಪ್ಪು ಅಂಡ ತೀವ್ರ ಪುರುಷಾರ್ಥಿ ಮಾತಾ ಪಾತೆರಲ್ಲ ಈ ರೀತಿ ಪರಿಹರಿಸ ಉಂಡು ಪಂಡ ಸಾಲ್ವ್ ಮಲ್ಪುಂಡು ದುಂಬು ಪೋಪ ಉಂಡು ಎಂಚ ಪಂಡ ಎಂಚಿನಲ ಸಮಸ್ಯೆನೆ ಇಜ್ಜಿ ಪನ್ಪುನ ರೂಪಡು ಪರಿಶ್ರಮನೆ ಇಜ್ಜಿ ಮನೋರಂಜನೆದ ಅನುಭವ ಮಲ್ಪುನು ಇಂಚಿನ ಸ್ಥಿತಿಗೆ ಪನ್ಪೇರು ರಾಪನ ಕಲೆ ಅಂಚಾಂದು ರಾಪನ ಕಲೆನೆ ಅತ್ತಂಡ ಕೆಲವೊಂದ್ಸರಿ ತಿರ್ತು ಬರ್ಪುನ ಪರಿಕ್ರಮ ಪಾಡ್ನ ಮನಸ್ಸಾಪುಂಡೆ ಒಲ್ಪಲ ಸೆಲೆತೊಪ್ಪೆರಬಲ್ಲಿ ಒಂತೆಲ ಒಯ್ತಲ ಆಕರ್ಷಣೆ ಆಕರ್ಷಿತ ಆದುಪ್ಪೆರಬಲ್ಲಿ ರಾಕೆಟ್ ಏಪ ರಾಯರೆ ಸಾಧ್ಯ ಉಂಡೋ ಅಪಗ ಭೂಮಿದ ಆಕರ್ಷಣೆಯದು ದೂರ ಆದು ಬಿಡು ಇಜ್ಜಿಂದಿತ್ತಂಡ ಮಿತ್ತು ರಾಯರೆ ಸಾಧ್ಯ ಆದು ಪುಜಿ ಇಷ್ಟ ಮಲ್ತಿಜ್ಜಿಂಡಲ ತಿರ್ತು ಬತ್ತು ಬಿಡ್ಪುಂಡು ಐನೇರ್ದವರ ಒವ್ವೇ ಆಕರ್ಷಣದ ಮಿತ್ತು ಲೆತೊಂದು ಬೇರೆ ಸಾಧ್ಯ ಇಜ್ಜಿ ಸಂಪೂರ್ಣ ಆಯರೆಗ್ಲ ಬುಡ್ಪುಜಿ ಐನೇರ್ದವರ ಪರಿಶೀಲನೆ ಮಲ್ತೊನ್ಲೆ ಸಂಕಲ್ಪಂಡಲ ಒವ್ವೇ ಆಕರ್ಷಣದ ಆಕರ್ಷಿತ ಯಾರ ಬಲ್ಲಿ ಪಂಡ ಸಂಕಲ್ಪೊಡ್ಲ ಆಕರ್ಷಣೆ ಯಾರ ಬಲ್ಲಿ ಬಾಬನ ಹೊರತು ಬೊಕ್ಕ ಒವ್ವೇ ಆಕರ್ಷಣೆ ಉಪ್ಪೆರಬಲ್ಲಿ ಪಾಂಡವೇರು ಎಂಚಿನ ತೆರಿವನರು ಇಂಚಿನ ತೀವ್ರ ಪುರುಷಾರ್ಥಿ ಅಲೆ ಓಡೆ ಅಪುಂಡತ್ತೆ ಏತು ಸರಿ ಇಂಚ ಆವೊಂದುಲ್ಲರು ಅತ್ತಂಡ ಏತು ಸರಿ ಇಂಚ ಆತರು ಮಸ್ತ್ ಸರಿ ಆವೊಂದಿತ್ತಾರೆ ಅತ್ತಂಡ ಮಸ್ತ್ ಸರಿ ಆದಿತ್ತಾರೆ ನಿಕುಲೆ ಆದಿತ್ತರ ಅತ್ತು ಬೇತೆ ಕುಲ್ದಾನ ಆದಿತ್ಯರ ನಿಕುಲೆ ಆದಿತ್ಯರತ್ತೆ ಐದವರ ನಂಬರ್ 1 ಬರ್ರೆಬಲ್ಲಿ ನಂಬರ್ 1 ಬರುಡು ಮಾತೇರು ಎಂಚಿನ ಪನ್ಪರು ನಂಬರ್ 1 ಆಪರೆ ಅತ್ತು ನಂಬರ್ 1 ಪೋಪರ 180 ಮಾಲೆಡು ಬತ್ತಂದಲ ನಡಪುಂಡತ್ತೆ ಒಪ್ಪಿಗೆನೆ 180 ನಂಬರ್ ದಕ್ಲಾದುಪ್ಪರೆ ಅತ್ತು ನಂಬರ್ 1 ಆಪರೆ ಒಂಜಿ ವೇಳೆ ಬಾಬನ ಜೋಕ್ಲಾದುಲ್ಲರು ಅಧಿಕಾರಿ ಆದುಲ್ಲರು ಪಂಡಿತನ ಸಂಪೂರ್ಣ ಆಸ್ತಿನ ದೆತನೋಡಾಪುಂಡು ಅತ್ತಂಡ ಒಂತೆ ಕಡಿಮೆ ಅಂಡೆ ಅಂಚಾಂದು ನಂಬರ್ 1 ಆದುರ್ಲರತ್ತೆ ದಾತ ಸಂಪೂರ್ಣವಾದ ಕೊಡ್ಪುನಾರಾದುಲ್ಲೇರು ಕೂಡ ದೆತೊನ್ನಕುಲು ಕಡಿಮೆ ದೆತೊಂಡ ಎಂಚಿನ ಪನ್ಪುಡು ಐನೆರ್ದವರ ನಂಬರ್ 1 ಓಡೆ ಆಪುನು ನಂಬರ್ 1 ಭಲೆ ಒರಿಯೇ ಆದುಪ್ಪು ಆಂಡ ನಂಬರ್ 1 ದರ್ಜೆ ಅಂತೂ ಮಸ್ತ್ ಜನಕುಲಿರತ್ತೆ ಐದವರ ರಡ್ಡನೇ ನಂಬರ್ಡು ಬರ್ರೆ ಬಲ್ಲಿ
ದೆತೊನೊಡು ಪಂಡಿತ್ತಿನ ಸಂಪೂರ್ಣ ಅದು ದೆತೊನೊಡು ಅರ್ಧದಾತು ದೆತೊನ್ ನಂಚಿನಕುಲು ಪಿರ ಪಿರ ಮಸ್ತ್ ಬರ್ಪರು ಅಂಡ ನಿಕುಲಂತೂ ಸಂಪೂರ್ಣ ದೆತೊನೊಡು ಹಾಕೊಂಡು ಮಾತೆರ್ಲ ಸಂಪೂರ್ಣ ದೆತೊನ್ನಕುಲೆ ಅತ್ತಂಡ ಒಂತೆಡೆ ಖುಷಿ ಪಡಪುನಕುಲೆ ಏಪ ಓಪನಾಯನ ಭಂಡಾರಣೆ ಉಂಡು ಅಂಚನೆ ಅಕೂಟವಾದುಂಡು ಐದವರ ದೇಗ್ ಒಂತೆ ದೆತೊನ್ವಾರು ಬೇಹದ್ದಾದುಂಡತ್ತೆ 80,000 ಮೊಕಲೆಗ್ ತಿಕ್ಕೊಂಡು 10,000 ಮೊಕಲೆಗ್ ತಿಕ್ಕೊಂಡು ಪನ್ಪುನಾತು ಮಿತಿಯಾದಿಜ್ಜಿ ಇಜ್ಜಿಂದಿತ್ತಂಡ ಇಂಚ ಪನ್ಪೇರು ಮೊಕಲ್ನ ಭಾಗ್ಯಡು ಈತೆ ಉಂಡು ಅಂಡ ಬಾಬನ ಭಂಡಾರಳ ಓಪನಾಯನ ಭಂಡಾರವಾದುಂಡು ಅಕೂಟವಾದುಂಡು ಏತು ಬೋಡು ಆತು ದೆತೊಂಡಲ ಅಕೂಟವಾದುಂಡು ಕಾಲಿಯಾಪುನನೆ ಇಜ್ಜಿ ಅಕೂಟ ಖಜಾನೆದ ಮಾಲೀಕಾದುಲ್ಲರು ಐದವರ ಮಾತೆಲ್ಲ ಸದಾ ಖುಷಿಯಾದುಪ್ಪುನಕ್ಲಾದುಲ್ಲರ ಅತ್ತು ಕೆಲವೊಂದ್ಸರಿ ಒಂತೆ ದುಃಖ ಪ್ರಕಂಪನವಂತೂ ಬರ್ಪು ಜತ್ತೆ ದುಃಖದ ಪ್ರಕಂಪನಲ ಸ್ವಪ್ನೋಡ್ಲ ಬರ್ರೆ ಸಾಧ್ಯ ಇಜ್ಜಿ ಸಂಕಲ್ಪ ಅಂತೂ ಬುರ್ದು ಬಿಡ್ಲೆ ಅಂಡ ಸ್ವಪ್ನೋಡ್ಲ ಬರ್ರೆ ಸಾಧ್ಯ ಇಜ್ಜಿ ಇಂದಕ್ಕೆ ನಂಬರ್ 1 ಬಂದು ಪನ್ಪೇರು ವಾ ಚಮತ್ಕಾರ ಮಲ್ತು ತೊಜ್ಪವರು ಮಾತೆರ್ಲ ನಂಬರ್ 1 ಅಡು ಬತ್ತದು ತೊಜ್ಪವರತ್ತೆ ಅವೇ ರೀತಿಯಾದ ದೆಹಲಿನ ದಿಲ್ ಪಂದು ಪನ್ಪೇರು ಅಂಚ ಅಂದು ಎಂಚಿನ ಹೃದಯ ಉಪ್ಪುಂಡು ಅವೇ ರೀತಿ ಶರೀರ ನಡಪುಂಡು ಆಧಾರವಂತ ಹೃದಯ ಅತ್ತೆ ಹೃದಯ ಉಪ್ಪುನನೇ ಹೃದಯರಾಮನ ಹೃದಯ ಆದುಂಡು ಐದವರ ಹೃದಯದ ಸಿಂಹಾಸನಲ ಯಥಾರ್ಥವಾದ ಉಪ್ಪುನನೇ ಉಪ್ಪೊಡತ್ತೆ ಏರುಪೇರುಡು ಉಪ್ಪುನ ಸಿಂಹಾಸನ ಆದುಪ್ಪೆರ ಬಲ್ಲಿ ಎಂಕುಲು ಹೃದಯರಾಮನ ಹೃದಯವಾದುಲ್ಲತ್ತೆ ಪಂದು ನಶೆ ಉಂಡತ್ತೆ ಅಂಚಂದು ಇತ್ತೆ ತಮ್ಮ ಶ್ರೇಷ್ಠ ಸಂಕಲ್ಪ ಹೊಡೆದು ನಿಕ್ಲೆನು ಅಂಚನೆ ವಿಶ್ವನು ಪರಿವರ್ತನೆ ಮಲ್ಪರೆ ಸಂಕಲ್ಪ ಮಲ್ಪುಲಿ ಬೊಕ್ಕ ಕರ್ಮಾಂಡು ಪನ್ಪುನಂಚಾಯರ ಬಲ್ಲಿ ಕರ್ಮಾಂಡು ಪನ್ಪುನಂಚಾವಡು ಅಂಡ ಮಸ್ತ್ ಯೋಚನೆ ಮಲ್ತದ ಆದಿತ್ತನು ಮಸ್ತ್ ಕಡಿಮೆ ಪನ್ಪುನಂಚ ಆಯರ ಬಲ್ಲಿ ಎಂಚಿನಕುಲು ತೀವ್ರ ಪುರುಷಾರ್ಥಿ ಪಂಡ ಸಂಕಲ್ಪ ಬೊಕ್ಕ ಕರ್ಮ ಸಮಾನವಾದ ಉಪ್ಪುನಗನೆ ಬಾಬನ ಸಮಾನ ಬಂದು ಪನ್ಪೇರು ಖುಷಿ ಉಂಡು ಖುಷಿಯಾದ ಉಪ್ಪೆ ಬಂದು ಪರಿಪಕ್ವ ನಿಶ್ಚಯ ಉಂಡತ್ತೆ ಖುಷಿಯಾದ ಉಪ್ಪುನಕ್ಲೆ ಖುಷ್ ನಸೀಬ್ ಅದೃಷ್ಟವಂತರು ಆದುಲ್ಲೇರು ಇಂದು ಪರಿಪಕ್ವವಾದ ಉಂಡೆ ಅತ್ತನು ಒಂತೆ ಕಚ್ಚ ಆದು ಬಿಡ್ಕೊಂಡೆ ಅಪೂರ್ಣವೈನ ವಸ್ತು ಇಷ್ಟ ಆಪುಂಡೆ ಪರಿಪಕ್ವವೈನೇನು ಇಷ್ಟ ಮಲ್ಪೇರು ಐದವರ ಸಂಪೂರ್ಣವಾದ ಪರಿಪಕ್ವವಾದ ಉಪ್ಪೋಡು ಪ್ರತಿನಿತ್ಯ ಅಮೃತ ವೇಲುಡು ಈ ಪಾಠವನ್ನು ಪರಿಪಕ್ವ ಮಲ್ತೋನ್ಲೆ ಎಂಚಿನ ಅಂಡಲ ಅವಡು ಖುಷಿಯಾದ ಉಪ್ಪುಡು ಖುಷಿ ಮಲ್ಪೋಡು ಎಡ್ಡ ವಿಷಯ ಬೊಕ್ಕ ಒವ್ವೇ ಗೊಬ್ಬುನು ತೊಜ್ಪೆರ ಬಲ್ಲಿ ಇಂದುವೇ ಗೊಬ್ಬುನು ತೊಜ್ಪಲಿ ಅನ್ಯ ಒವ್ವೇ ಆ ಗೊಬ್ಬುನು ಗೊಬ್ಬೆರ ಬಲ್ಲಿ ಎಡ್ಡ ವಿಷಯ ವರದಾನ ಭಾಗ್ಯ ಬೊಕ್ಕ ಭಾಗ್ಯ ವಿಧಾತ ಬಾಬನ ಸ್ಮೃತಿಟ್ಟೊಂದು ಭಾಗ್ಯ ಪಟ್ಟು ನಂಚಿನ ವಿಶಾಲ ಹೃದಯ ಮಹಾದಾನಿ ಭವ ಭಾಗ್ಯ ವಿಧಾತ ಬಾಬಾ ಬೊಕ್ಕ ಭಾಗ್ಯ ರಡ್ಡುಲ ಸಹ ನೆನಪುಪ್ಪುನಗ ಬೇತೆಗಲಿನ ಸಹ ಭಾಗ್ಯವಾನ್ ಮಲ್ಪುನಂಚಿನ ಉಮ್ಮಂಗ ಉತ್ಸಾಹ ಉಪ್ಪುನು ಎಂಚ ಭಾಗ್ಯ ವಿಧಾತ ಬಾಬಾ ಬ್ರಾಹ್ಮಣ ಮೂಲಕ ಭಾಗ್ಯನು ಪಟ್ಟುನೀರು ಅವೇ ರೀತಿ ನಿಕುಲು ಸಹ ದಾತನ ಜೋಕ್ಲಾದುಲ್ಲರು ಭಾಗ್ಯನು ಪಟ್ಟೊಂದು ಪೋಲಿ ಅಕುಲು ಕುಂಟು ಪಟ್ಟುವೆರು ದವಸ ಧಾನ್ಯ ಪಟ್ಟುವೆರು ಕೆಲವರು ಉಡುಗೊರೆ ಕೊಡ್ಪೇರು ಅಂಡ 5 ಏರ್ಲ ತೃಪ್ತಯರ ಸಾಧ್ಯಜ್ಜಿ ನಿಕುಲು ಭಾಗ್ಯನು ಪಟ್ಟೆರಡ ಒಲ್ಪ ಭಾಗ್ಯ ಉಂಡು ಅಲ್ಪ ಮಾತಾ ಪ್ರಾಪ್ತಿಲ ಉಂಡು ಇಂಚ ಭಾಗ್ಯ ಪಟ್ಟುನೆಟ್ಟು ವಿಶಾಲ ಹೃದಯಾಲೆ ಶ್ರೇಷ್ಠ ಮಹಾದಾನಿಯಾದು ಸದಾ ಕೊರ್ಪರು ಸ್ಲೋಗನ್ ಏರು ಏಕನಾಮಿಯಾದು ಪೆರು ಬೊಕ್ಕ ಎಕನಾಮಿ ಹಿಡ್ದು ನಡಪೆರು ಅಕುಲೇ ಪ್ರಭು ಪ್ರಿಯ ಆದುಲ್ಲೆರು ಅಚ್ಚ ಓಂ ಶಾಂತಿ.